ಮಲ್ತೊಂದುಲ್ಲೆ ಪಂಡ ಈ ವಿಡಿಯೋ ಮಲ್ತದೆ ಬಟ್ ಐಟೆನ ಈತ್ ಫೇಸ್ ಕಟ್ಟಾತಂಡು ಪಂಡ ಇಂಚ ಆತಂಡು ಸೊ ಅಡ್ಜಸ್ಟ್ ಮಲ್ಪುಲಿ ಪಂಡ ಈತೆ ಫೇಸ್ ಬರ್ಪುನೆನ್ನ ಸೊ ಅಡ್ಜಸ್ಟ್ ಮಲ್ಪುಲೆ ದಾಯಿಗ್ ಪಂಡ ಅವೇ ಪಾತೆರ ಎನ್ನ ಮನಸಾರೆ ಪಾತೆರ್ದಿನಿ ಕೂಡ ರಿಪೀಟ್ ಮಲ್ಪರ ಪೂಜೆ ದಾದ ಪಾತೆರ್ದು ಪನ್ಪಿನ ಇಂಕಿ ನೆನಪಿಜ್ಜಿ ಸೊ ಅಂಚ ದಿಪ್ಪುನಗ ಅವೆನ ಅಂಚೆನೆ ಪಾಡ್ದೆ ಸೊ ಏರ್ಲ ತಪ್ಪೆನ್ನು ಇಜ್ಜಿ ದಾದ ಕ್ಯಾಮರಾ ಆ್ಯಂಗಲ್ ಅಂಚ ದೀತಂದು ನಾನು ಅಂತೇಳಿ ಕೈತಾಳ್ದು ದೀತೀನಿ ನಾನು ಸೊ ದಾದ ಪಂಡ ಏನು ಅಂತ ದೂರಡ್ ದೀದು ವೀಡಿಯೋ ಮಲ್ಪೊಡಿತ್ತಂಡ ಮಲ್ಲೆ ಇಜ್ಜಿ ಅಂಡ ಇಂಕ ಅವೆನ್ ಕೂಡ ರಿಪೀಟ್ ಮಲ್ಪರೆ ಆಪುಜ್ಜಿದೆ ಪಂಡ ಮನಸಾರೆ ಪಾತೆರಲು ಅಂಚ ದಿಪ್ಪುನಗ ಒಂತೆ ಅಡ್ಜಸ್ಟ್ ಮಲ್ತಿಗೆ ಒಂಜಿ ವೀಡಿಯೋನ ಅಡ್ಜಸ್ಟ್ ಮಲ್ತು ತೂಲೆ ಸಪೋರ್ಟ್ ಮಲ್ಪುಲೆ ಥ್ಯಾಂಕ್ ಯು. ಎಪಿಸೋಡ್ ಫುಲ್ ತೂಯಾರಂದೆನ್ವೆ ಮ್ಯಾರೇಜ್ ಸ್ಟೋರಿಲ ತೂದು ಎನ್ನ ಅಪ್ಪ ಅಮ್ಮ ತೂವೊಂದಿಪ್ಪರೆಲ್ಲ ಯಾವು ಸೊ ಅಪ್ಪ ಅಮ್ಮಗ್ ಸಾರಿ ಕೇನ್ವೆ ದಾಲನ್ಕ್ಲೆ ಮಂಡೆ ಬೆಚ್ಚ ಮಲ್ಪುನ ಅಗತ್ಯ ಇಜ್ಜಿ ದಯ ಪಂಡ ಎನ್ನ ಕಂಡನಿ ಆತು ಪೊರ್ಲುಡು ತೂವೊಂದುಲ್ಲೆರ್ ಒಯ್ಕ್ಲ ಕಮ್ಮಿ ಮಲ್ಪಂದಿಲಕ ಎನ್ನ ಅಪ್ಪಲಂಚೆನೆ ದಾದ ಪಂಡ ದಾದಾಂಡಲ ದೆತ್ತು ಕೊನಡಾಂಡ ಒರನೆ ದೆತ್ತು ಕೊರೊಂತಿಜೆರ್ ಐತ ಬಿಲೆ ಗೊತ್ತಾಪುನ ಮೊಟ್ಟ ಒಂತೆ ವೆಯ್ಟ್ ಮಲ್ತುದು ಬೊಕ್ಕ ದೆತ್ತು ಕೊರೊಂತೆರ್. ಎನ್ನ ಹಸ್ಬೆಂಡ್ ಅಂಚತ್ ಆರೆ ದಾದಾಂಡಲ ಪಂಡ ರಪ್ಪ ದೆತ್ತು ಕೊರ್ಪೆರ್ ಆರ್ಡ ಕ್ಯಾಶ್‌ದ ಪ್ರಾಬ್ಲಮ್ ಇತ್ತಂಡ ಒಂತೆ ಕರಿದ್ ಬೊಕ್ಕ ದೆತ್ತು ಕೊರ್ಪೆರ್. ಸೊ ಐ ಆಮ್ ಲಕ್ಕಿ ಬಿಕಾಸ್ ದಾಯ ಪಂಡ ಎನ್ನ ಅಪ್ಪ ಅಮ್ಮ ಎನ್ನ ಕಂಡನಿ ಆತ್ ಸಪೋರ್ಟಿವ್ ಆದಿಪ್ಪುನಕುಲು ಇಲ್ಲಡುಪ್ಪುನಗ ಎನ್ನ ಅಪ್ಪ ಅಮ್ಮ ಮಸ್ತ್ ಸಪೋರ್ಟಿವ್ ಆದಿತ್ತೆರ್ ಒಯ್ಕ್ಲ ಇಜ್ಜಿ ಪನೊಂತಿಜೆರ್ ಬಾಕಿದಕ್ಲು ಪೂರ ಕೊಂಕು ಪಾತೊರೆ ಒಂದಿತ್ತೆರ್ ದಾದೆಗ್ ಆತು ಪೊರ್ತುಗು ಅಂಚ ಇಂಚ ಪೂರ ಬಟ್ ಎನ್ನ ಅಪ್ಪ ಅಮ್ಮ ಅಂಚ ಪೂರ ದಾಲಾನ್ ಮಲ್ತೊಂತಿಜೆರ್. ಎನ್ನ ಹಸ್ಬೆಂಡ್ಲ ಅಂಚೆನೆ ಮಸ್ತ್ ಸಪೋರ್ಟಿವ್ ಉಲ್ಲೆರ್ ಅರೆಗ್ ದಾದ ಪಂಡ ಒಂಜಿ ಎಡ್ಡೆ ಪುದರ್ ಇಪ್ಪೊಡು ನನ ಎಡ್ಡೆ ಪುದರ್ ಬರೊಡು ಪನ್ಪಿನ ಒಂಜಿ ಅರೆಗ್ ಆಸೆ ಅಪ್ಪ ಅಮ್ಮಗ ಅವಡ್ ಎನ್ನ ಹಸ್ಬೆಂಡ್‌ಗ ಅವಡು ಯಾನ್ ಎಡ್ಡೆ ಪುದರ್ ಕನೊಡು ಪನ್ಪಿನ ಎಂಕ್ ಆಸೆ ಎಂಕ್ ಹಠ ಯಾನ್ ಇತ್ತೆ ದಾದ ಮಲ್ಪುನಾಂಡಲ ಎನ್ನ ಅಪ್ಪ ಅಮ್ಮ ಎನ್ನ ಕಂಡನಿ ಬಾಲೆಗೋಸ್ಕರ ನಾಲೇ ಜನಕ್ಕೋಸ್ಕರ ಮಲ್ಪುನಿ ಬೇತೆ ಏರೆಗ್ಲತ್ ಏತೆ ನಡಿ ಏರ್ ಬೇತೆಗ್ಲಾ ಏತೆ ಕ್ಲೋಸ್ ಇಪ್ಪಡ್ ಅಪ್ಪ ಅಮ್ಮ ಕಂಡನಿ ಬಾಲೆನ್ ಮಾತ್ರ ಎಂಕ್ ಬೋಡು. ಒಂಜೊತ್ತೊಂಜಿ ದಿನ ಯಾನ್ ಎನ್ನ ಅಪ್ಪ ಅಮ್ಮನ ಇಲ್ಲಡ್ ಯಾನ್ ಪೋಪೆನೆ ಉಂದು ಸತ್ಯ ಯಾನೊಂಜಿ ಎಡ್ಡೆ ಜನಾದ್ ಇತ್ತೆ ಮೂಲುಲ್ಲೆ ಮಿಡ್ಲಡ್ ಉಲ್ಲೆ ನನೊಂತೆ ಹೈಕ್ ಬೋಡು ಐಡ್ ಬೊಕ್ಕ ಎನ್ನ ಅಪ್ಪ ಅಮ್ಮನೊಟ್ಟಿಗೆ ಯಾನ್ ಸೇರುವೆ ಎನ್ನ ಅಪ್ಪ ಅಮ್ಮನೊಟ್ಟಿಗೆ ಯಾನ್ ಎನ್ನ ಕಂಡನಿ ಬಾಲೆ ಪೋಪ ಇಲ್ಲಡೆ ಬಾಕಿದಕ್ಲೆ ದಾಯ ಪಂಡ ಈ ನೆಕ್ಕಿಪ್ಪುನ ಬೆಲೆ ನರಮಾನಿಗ್ ಇಜ್ಜಿ ಸೊ ಉಂದು ಮಲ್ತದೆ ಬೊಕ್ಕ ಪೋವೊಡು ಪನ್ಪಿನ ಎನ್ನ ಆಸೆ ದಾಯಗ್ ಪಂಡ ಬಾಕಿದಕ್ಲೆಗ್ ಉಂದೆತ ಅಗತ್ಯ ಜಾಸ್ತಿ ಉಂಡು ನೆಡ್ದ್ ಉಂದೆತ ಅಗತ್ಯ ಅಪ್ಪ ಅಮ್ಮಗ್ ಎನ್ನ ಮಾತ್ರ ನೆತ್ತ ಅಗತ್ಯ ದಾಲ ಇಜ್ಜಿ ಅಂಚಾದಿಪ್ಪುನಗ ಫಸ್ಟ್ ಬಾಕಿದಕ್ಲೆ ಎನ್ನೊಂದು ಮಲ್ತುದು ಬೊಕ್ಕ ದಾಯ ಪಂಡ ಎನ್ನ ಅಪ್ಪ ಅಮ್ಮ ಒತ್ತೊನುವೆರ್ ಪನ್ಪಿನ ಎಂಕು ನಂಬಿಕೆ ಉಂಡು ಬಾಕಿದಕ್ಲೆಗ್ ದಾದ ಪಂಡ ಜಾತೆ ಬೇತೆ ಆತ ಅಂಚ ಇಂಚ ಪಂಡ ಅಕ್ಲೆಗ್ ನಂಜಿ ಜಾಸ್ತಿ ಅಂಚಾದು ಬೊಕ್ಕ ಯಾನ್ ದಾದ ಇತ್ತೆಗ್ ಯಾನ್ ಒಂಜಿ ವೇಳೆ ಒಂಜಿ ಪಾತೆರ ಕೇನೊಡುಂದು ಇತ್ತುಂಡಲ ಎನ್ನ ಅಪ್ಪ ಅಮ್ಮ ಎನ್ನ ಕಂಡನಿನ ಪಾತೆರ ಬುರ್ದು ಬೊಕ ಯಾನ್ ಏನ್ ಪಾತೆರೆಗ್ಲ ಸೊಪ್ಪು ಪಾಡುಜಾನ್ ಅಪ್ಪ ಅಮ್ಮಗ್ ಎನ್ನ ಕಂಡನಿಗ್ ಮಾತ್ರ ಅಧಿಕಾರ ಎನ್ನ ಮಿತ್ತ್ ಒಪ್ಪುನಿ ಎನ್ನ ಬಾಲೆಗ್ 4 ಜನತ್ ಬುರ್ದು ಬೇತೆ ಏರೆಗ್ಲ ಎನ್ನ ಮಿತ್ತ್ ಅಧಿಕಾರ ಇಜ್ಜಿ. ಫ್ಯೂಚರ್ಡ್ ದಾದೊಂದುಲೊಂಜಿ ಮಲ್ಪೊಡು ಪಂದಿತ್ತುಂಡಲ ಎನ್ನ ಕಂಡನಿಗ್ ಸಪೋರ್ಟ್ ಮಲ್ಪೆರ್ ಪನ್ಪಿನ ನಂಬಿಕೆ ಉಂಡು ಮಲ್ಪೆರ್ ಪನ್ಪಿನ ಉಂಡು ದಾಯ ಪಂಡ ಎನ್ನ ಅಪ್ಪ ಅಮ್ಮ ಎನ್ನ ಕಂಡನಿನ ಯಾನ್ ಏತು ನಂಬುವೆನ ಅಡ್ ಜಾಸ್ತಿ ಎನ್ನ ಅಜ್ಜನ್ ನಂಬುವೆ ಕೊರಗಜ್ಜನ್ ನಂಬುವೆ ಮಸ್ತ್ ನಂಬುವೆ ದಾಯೆ ಪಂಡ ಎನ್ನ ಲೈಫ್‌ಡ್ ಎಂಚಿನನೋ ಗಳಿಗೆಲ್ ಪೂರ ಬೈದ್ಂಡ್ ಐಡ್ದು ಪೂರ ಎನ್ನನ್ ಪಾರ್ ಮಲ್ತಿನಿ ಎನ್ನ ಅಜ್ಜ. ಸೊ ಎನ್ನ ಜೀವನಡ್ ಒಂಜಿ ಪೊಸ ಬೊಲ್ಪುನು ಕೊರ್ತಿನಿ ಎನ್ನ ಅಜ್ಜ. ಸೊ ಮಸ್ತ್ ಏರೆ ಅಜ್ಜನ ಬಗ್ಗೆ ಏರ್ ನೆಗೆಟಿವ್ ಕೆಲವೆರೆಗ್ ಅಜ್ಜನ ಬಗ್ಗೆ ನೆಗೆಟಿವ್ ಉಂದು ಭಾವನೆ ಉಪ್ಪುಂಡು ಅಕ್ಲೆ ಏರೆ ಎಂಚಿನ ಪಾತೆರ್ಂಡಲ ಯಾನ್ ನಂಬಿಕೆನ್ ಬುಡ್ಪುಜ್ಜಿ ಮಾತೆರೆಗ್ಲ ಗೊತ್ತುಂಡು ಒರಿ ಒರಿಯಾಗ್ ಅಕ್ಲೆಗ್ ಎಕ್ಸ್ಪೀರಿಯನ್ಸ್ ಅಜ್ಜನ ಕಾರ್ಣಿಕದ ಎಕ್ಸ್ಪೀರಿಯನ್ಸ್ ಆತಿನ ಅಕ್ಲೆಗ್ ಗೊತ್ತುಂಡು ಏತ್ನ ಇದು ಒಲ್ತೊಲ್ತು ಅಕ್ಲೆ ಬತ್ತುದು ಅಜ್ಜನ್ ನಂಬೆರ್ ನಮ ಮುಲ್ತಕ್ಲೆ ದಾಯ ನಂಬೆರೆ ಬಲ್ಲಿ.
ಎನ್ನ ಅವು ಅಜ್ಜನ ಬಗ್ಗೆ ಒಂಜಿ ನಂಬಿಕೆ ಬರ್ರೆ ಕಾರಣ ಎನ್ನ ಫ್ರೆಂಡ್ ಬೆಸ್ಟ್ ಫ್ರೆಂಡ್ ಭವ್ಯ ಆಲ್ ಜಾಸ್ತಿ ಅಜ್ಜ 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 ಪನೊಂದಿತ್ತಲ್ಲ ಬೊಕ ಎಂಕೆಂಡೆ ದಾದ ಅಜ್ಜನ ದಾದ ಕಾರ್ಣಿಕ ಪೂರ ಕೇನೊಂದಿತ್ತೆ ಅಲ್ಲ ಒಂಜೊಂಜಿ ಸ್ಟೋರಿ ಪಂಡಲ ಎಂಕ್ ಐಡ್ ಬೊಕ್ಕ ಎನ್ನ ಲೈಫ್ ಡ್ಯಾನ್ ಒಂಜಿ ಟೈಮ್ ಡೆನ್ ಅವೇ ಒಂದರ ಇಯರ್ ಫೋನ್ ಒಂಜಿ ಐತ ಮಿತ್ತುದೆಲ್ಲ ಬರ್ಪುರ್ದು ಮಿಸ್ ಆದಿತ್ತಂಡು. ಸೊ ಅವು ದಾದಂಡ್ ಪಂಡ ಎನ್ನ ಕಣ್ಣೆದುರು ಬೂರ್ದಿತ್ತಿನಲ ಬೊಕ್ಕ ನಾಡ್ನಗ ಇಜ್ಜಿ ಅಜ್ಜನ ಎನ್ನದು ಬೊಕ್ಕ ತೂನಗ ಅವ್ಲು ಎತ್ತಂಡು. ಸೊ ಐಡ್ದು ಬೊಕ್ಕ ಎನ್ನ ನಂಬಿಕೆ ಬೈದಿನಿ ಬೊಕ್ಕ ಎನ್ನ ಲೈಫ್ ಎಂಚಿನ ಪೂರ ಆಂಡ್ ಐಡ್ ಬೊಕ್ಕ ಬೊಕ್ಕಲ ಜಾಸ್ತಿ ಜೀವಡ್ ಜಾಸ್ತಿ ಅಜ್ಜನ ನಂಬೆರೆ ಸ್ಟಾರ್ಟ್ ಮಲ್ತೀನಿ. ಸೊ ಈ ಟೈಮ್ ಡ್ಯಾನ್ ಅಜ್ಜನ ಬಗ್ಗೆ ಪನ್ನೊಡ ಆಪುಂಡು ದಾಯೆ ಪಂಡ ಎನ್ನ ಲೈಫ್ ದಾದ ಮಲ್ತಿನಲ ಅವ ಅಜ್ಜಾರ್ದೆ ಆಪಿನಿ. ಏಜೇರು ಉಲ್ಲೇರು ಪನ್ಪಿನ ನಂಬಿಕೆಡೆ ನನ್ನ ಜೀವನ ನನ್ನ ಎಡ್ಡೆಡು ಮಲ್ತೊಂದು ಪೋಪೆ ಅವತ್ತಂದೆ ನನಲ ದೇವೇರು ನಂದು ಬುರೊಂಡು. ಸೊ ಯಾನ್ ಎನ್ನ ಊರುಡು ಒರಿಯರೆ ಕಾರಣ ಎನ್ನ ಊರುದ ದೈವ ದೇವೇರೆ ಯಾನು ಎಂಕೆನ್ನ ಊರು ಪೆರ್ಮೆ ದಾದೆಗ್ ಪಂಡ ಒಂಜಿ ಇತಿಹಾಸ ಉಪ್ಪುನ ಊರುಡು ಯಾನುಲ್ಲೆ ಪೆರಾರ ಪನ್ಪಿನ ಒಂಜಿ ಇತಿಹಾಸ ಉಂಡು ಐಕ್. ಸೊ ಐತ ಬಗ್ಗೆ ಇತಿಹಾಸ ಎಂಕ್ ಫುಲ್ ಸ್ಟೋರಿ ಗೊತ್ತಿಜ್ಜಿ ಐತ ಸ್ಟೋರಿ ಮೀನ್ ತಿಕ್ಕುನ ನಾನು ಈ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ಡ್ ಲಿಂಕ್ ಪಾಡ್ವೆ ತೂವುಲ್ಲೆ ನಿಕುಲ್ಲ. ಸೊ ಎನ್ನ ಊರು ಎನ್ನ ಊರುದ ಜನಕ್ಲೆರ್ದು ಅದು ಎಂಕ್ ಇಷ್ಟ ಎನ್ನ ಊರು ಎನ್ನ ದೈವ ದೇವೇರ್ದ ಅದು ಇಷ್ಟ ಎಂಕ್ ಪೆರ್ರ ಪನ್ಪಿನ ಎಂಕೆನ್ನ ಊರುದ ಜನಕ್ಲ ಅದಿಕ್ ಅಂದು ದಾದ ಉಂದು ಇಜ್ಜಿ ಎಂಕ್ ಅಂಚಿನ ಒಂಜಿ ಮೋಕೆ ಅವ್ರದ್ದು ಆಲಿಜ್ಜಿ ಎಂಕೆನ್ನ ಊರುದ ದೈವ ದೇವೇರ್ನ ಮಿತ್ತದ ನೆಟ್ಟು ಮಾತ್ರ ಎಂಕ್ ಊರು ಇಷ್ಟ. ಸೊ ಮಸ್ತ್ ಖುಷಿ ಉಂಡು ಬೊಕ್ಕ ಪ್ರತಿಯೊಂದು ದೇವೆರ್ಲಾತೆ ಯಾನು ನಂಬಿಕೆ ಇದು ಅನ್ಮಾಲ್ತಂಡ ಮಾತ ದೇವೆರ್ಲ ಕಾರ್ಣಿಕ ತೋಜ್ ಪಾವೇರಿ ಇಜ್ಜಿಂದಿಜ್ಜಿ. ಬಟ್ ಎನ್ನ ಲೈಫ್ಡ್ ಮಸ್ತ್ ಎನ್ನ ಒಂಜಿ ದಾದ ಮಿರಾಕಲ್ನ ಸೃಷ್ಟಿ ಮಲ್ತಿನಿ ಅಜ್ಜ. ಸೊ ದಾದ ಪನ್ಪಿನಿ ಅಜ್ಜನ ಬಗ್ಗೆ ಅದು ಮಲ್ಲ ಜನತ್ ಆ ದೈವ ದೇವರನ ಬಗ್ಗೆ ಪಾತೆರ್ನಾತ್ ಬಟ್ ಅಕ್ಲ್ನ ಕಾರ್ಣಿಕ ಏನ್ ಪನೊಡ ಆಪುಂಡತ. ಸೊ ಐಕದ್ಯಾನ್ ಪನ್ಪಿನಿ ಇಂಚ ಪೂರ ಇತ್ತಂಡು ಅಪ್ಪ ಅಮ್ಮಗ್ ಬೇಜಾರ್ ಆದಿಪ್ಪುಂಡು. ಸೊ ಅಪ್ಪ ಅಮ್ಮಗ್ ಸಾರಿ ಕೆನ್ವೆ ಸಾರಿ ಅವು ದಾದ ಅನ್ಪಿನಿ ಕೈ ಮೀರ್ದ್ ಪೋಯಿನ ಗಳಿಗೆ ಅವನನ್ನ ಏತ್ ಮಲ್ತಂಡಲ ಆಪುಜಿ. ಬಟ್ ಒಂಜಿ ದಿನ ಯಾನ್ ಅಪ್ಪ ಅಮ್ಮನ ಒಂಜಿ ಮಾತೆರ ಗುರುತಿಸ ಆಯ್ಲಕ್ಕ ಅಪ್ಪ ಅಮ್ಮನ ಪುಗಾರ್ ಎನ್ನ ಬಗ್ಗೆ ಅಕ್ಲ್ನ ಆಯ್ಡ ಪಾತೆರ್ದ ಅಕ್ಲೆ ಖುಷಿ ಮಲ್ಪುಲಕ ಮಲ್ಪೆ ಕಂಡನಿಗ್ಲಾತೆ ಅರೆಗಿತ್ತು ಕೆಲವೇರು ವೀಡಿಯೋ ಮಲ್ಪುನ ಬೊಕ್ಕ ಫಸ್ಟ್ ಗೆ ಬರೊಂದಿತ್ತಿನಾರತ್ ವೀಡಿಯೋಗು. ಬಟ್ ಏಪ ಒರಿ ಒರಿ ಇರ್ನ ವೈಫ್ ವೀಡಿಯೋ ಮಲ್ಪುನ ಖುಷಿ ಆಪುಂಡು ಎಂಕ್ಲೆ ತೂಪ ಎಂಕ್ಲೆ ಸಬ್ಸ್ಕ್ರೈಬ್ ಮಲ್ತುದ ಬೊಕ ಅಕ್ಲೆನ ಇಲ್ಲಡೆ ಲೆಪ್ಪೆರತ ಅಪಗ ಅವ್ರಿಗೆ ಒಂಜಿ ಖುಷಿ ಪಂಡ ಪೋಯಿನ ವರ್ಷದ ಪೆರಡ ಜಾತ್ರೆ ಟೈಮ್ಡ್ಲ ಅಂಚೆನೆ ರಡ್ಡ್ ಜನ ಒಂಜಿ ಒರ್ತಿ ಎನ್ನಡನ್ ಬತ್ತುದು ಪಾತೆರ್ದೆ ಸಬ್ಸ್ಕ್ರೈಬರ್ ಬೊಕೊಂಜಿ ಎಂಕ್ಲೆ ಸಂತೆ ತಿರ್ಗುನಗ ಒಂಜಿ ಏರ ಪನ್ಪಿನಿಗೆ ಅವ ಯಾನ್ ಆಲ್ರೆಡಿ ವ್ಲಾಗ್ಡ್ ಪನ್ಪೇನ್ ಏರ ಪನ್ಪಿನಿಗೆ ಉಂದು ದಾದ ಆರ್ ಯೂಟ್ಯೂಬರ್ ಯೂಟ್ಯೂಬ್ ವೀಡಿಯೋ ಮಲ್ಪುನಾರ್ನ ಹಸ್ಬೆಂಡ್ ಆರೆ ಒಂದರೆನ್ ಗುರುತಾಯಸ ಆದ್ ಒಂಜಿ ಅಕ್ಲೆ ಪಾತೆರ್ನಗ ಅರೆಗ್ ಮಸ್ತ್ ಖುಷಿ ಆತುಂಡು. ಅಕ್ಲು ಏರನ್ ಇತ್ತೆ ಮಸ್ತ್ ಜನ ಅರೆಡ ಪಾತೆರ್ನಗ ಪನ್ಪೆರತ ವೀಡಿಯೋ ಶೋಕ್ ಆಪುಂಡು ಕೆಲವೆರೆ ಎನ್ನಡಲ ಪನ್ಪೆರ್ ಯಾನ್ ಒಂಜಿ ಬೇಲೆ ಪೋವೊಂದಿತ್ತಿನ ಮಸ್ತ್ ಜನ ಎನ್ನಡ ಪನೊಂದೆರ್ ವೀಡಿಯೋ ಮಲ್ಪುವೆರ್ತ ಮಸ್ತ್ ಖುಷಿ ಆಪುಂಡು. ಕೆಲವೆರ್ ಖುಷಿ ಆಪುಂಡು ಎಂಕ್ ಅವ್ವೆ ತೃಪ್ತಿ ಖುಷಿ ಆಪುಂಡು ಆತ ಇಂಗ್ನ ಒಂಜಿ ದಾದನ ಲೈಫ್ಡ್ ಒಂಜೊಂಜಿ ಖುಷಿತ ಅನುಭವ ದುಃಖದ ಅನುಭವ ನಿಕ್ಲೊಂದಿಗೆ ಶೇರ್ ಮಲ್ಪುನಗ ಎಂಕ್ ಒಂತೆ ರಿಲೀಫ್ ಆಪುಂಡು. ನಿಕ್ಲೆಗ್ಲ ಒಂಜಿ ಎನ್ನ ವೀಡಿಯೋ ತೂನ ಖುಷಿ ಆಪುಂಡು ಮಸ್ತ್ ಎಂಕ್ ಮಸ್ತ್ ಫೀಲ್ ಆಪುಂಡು. ದಾಯೆಗ್ ಪಂಡ ಏನು ಕೆಲವರ ಇಂಚ ಪೂರ ಆಯರೆ ಎನ್ನ ಹಸ್ಬೆಂಡ್ ಏತುಂಡಲ ಯಾನ್ಲ ಆತೆ ಕಾರಣ ದಾದ ಆಂಡಲ ಲೈಫ್ಡ್ ಯಾನ್ ಕೆಲವರ ಎಂಕ್ ಇರ್ಲ ಅತ್ತಿ ಇಜ್ಜೆರ್ ಎಂಕ್ ಫ್ಯಾಮಿಲಿ ಇಜ್ಜೆರ್ ಇಜ್ಜೆರ್ ಮೇರು ಒಂಜಿ ವೇಳೆ ಬೇಜಾರ್ ಮಲ್ತಿನ ಟೈಮ್ಡ್ ಯಾನ್ ಒತ್ತಿಗೆ ಬೇಜಾರ್ ಮಲ್ತೊಂದುಪ್ಪೆ ಆಂಡ ಯಾನ್ ಆತುನ್ ಮಲ್ಪುನಗತಿ ಇಜ್ಜಿ ದಾಯೆ ಪಂಡ ಈತ್ ಜನ ಎನ್ನನ್ ಮೋಕೆದ್ ಇಷ್ಟ ಮಲ್ತುದ ಒಂಜಿ ವೀಡಿಯೋ ತೂಪರ್
ದಾದಾಂಡಲ ಬೇಜಾರಂಡ ಎಂಕೊಂಜಿ ರಡ್ಡ್ ಮೂಜಿ ಜನ ದಾದಾಂಡಲ ಒಂಜಿ ನಂಜಿಡ್ ಕಮೆಂಟ್ ಪಂಡ ಒಂಥರ ಮಲ್ತುದು ನನಲ ಫೀಲ್ ಆವಡ್ ಪಂದ್ ಕಮೆಂಟ್ ಮಲ್ತುಂಡಲ ಕೆಲವೆರೆ ಎಂಕ್ ಸಮಾಧಾನದ ಒಂಜಿ ಕಮೆಂಟ್ಸ್ ಪಾಡೇರ್ ಮಸ್ತ್ ಖುಷಿ ಆಪುಂಡು. ಯಾನ್ ಎನ್ನ ಜಾಬ್ದ ನೆತ್ತ ಪೋಯಿನ ಬಗ್ಗೆ ವೀಡಿಯೋ ಮಲ್ತ್ ಪಾಡ್ನಗ ಏತ್ ಜನ ನೆಗೆಟಿವ್ ಪಾತೆರ್ದೆರ್ ಗೊತ್ತಿಜ್ಜಿ ಪಿರಾವುಡ್ದು ಏತ್ಲ ಪಾತೆರ್ಯೆರ್ ಐಕ್ ನಾಯಿಲು ಕೊರೆಪುನ ದಾಲ ಮಲ್ಪರೆ ಆಪುಜಿ. ಬಟ್ ಇನ್ ಕಮೆಂಟ್ ಬಾಕ್ಸ್ ಮಸ್ತ್ ತೂತಿನ ಪಾಸಿಟಿವ್ ಕಮೆಂಟ್ಸ್ ಮಸ್ತ್ ಖುಷಿ ಉಂಡು. ಮತ್ತೆ ನಾನು ಡೈಲಿ ವೀಡಿಯೋ ಮಲ್ಪುನ ಎಂಕೊಂಜಿ ದಾದ ಪನ್ಪೆರ್ ಹುರುಪು ಬತ್ತುಂಡು ಡೈಲಿ ವೀಡಿಯೋ ಮಲ್ಪೊಡು ಪನ್ಪಿನ. ಸೊ ಮಸ್ತ್ ಖುಷಿ ಆಪುಂಡು. ಇಂಚೆನೆ ವೀಡಿಯೋ ತೂವೊಂದುಪ್ಲೆ ಉಂದು ಪೂರ ಎನ್ನ ಲೈಫ್ದ ಸ್ಟೋರಿ ಅವು ಉಂದು ಯಾನ್ ಇತ್ತೆ ವೀಡಿಯೋ ಕಂಟಿನ್ಯೂ ಮಲ್ತೊಂದುಪ್ಪುನೆ ಮಸ್ತ್ ದಿನೊಡ್ದು ಬೊಕ್ಕ ದಾಯೆಪಂಡ ಆ ಟೈಮ್ಡು ಎನ್ನ ಮ್ಯಾರೇಜ್ ಎಂಚ ಆಂಡ್ ಪನ್ಪಿನ ಲಾಸ್ಟ್ ಒಂಜಿ ಪಾತೆರ್ನ ಪನ್ನಗ ಎನ್ನ ಬಾಲ್ಯಲಕ್ಕೆ. ಸೊ ಅಪಗ ಎಂಕ್ ಪಾತೆರ ಇಜ್ಜಿ. ಸೊ ಖುಷಿ ಉಂಡು ಬೇಜಾರ್ಲ ಉಂಡು. ಐನತ್ ಬೇಗಡೆ ಎನ್ನ ಅಪ್ಪ ಅಮ್ಮನೆ ಯಾನ್ ಸೇರು ಪನ್ಪಿನ ನಂಬಿಕೆಲ ಉಂಡು. ದಾದ ಪನ್ಪಿನಿ ಫ್ಯಾಮಿಲಿದ ಬಗ್ಗೆ ದಾಲ ಪಂಡ್ರಿಜ್ಜಿ ಅಕ್ಲೆಗ್ ಬೇಜಾರ್ ಉಪ್ಪು ಕೋಪ ಉಪ್ಪು ಅವು ಉಂದು ಬತ್ತುಂಡ ಒಲ ಸರಿ ಆವೊಂದು ಆಪುಂಡು. ಅಪ್ಪ ಅಮ್ಮಗೆ ಬೇಜಾರು ಉಪ್ಪುಂಡು ಒಂಜಿ ಮನಸ್ಸು ಮೂಲೆಡ್ ಆತು ಮನಸ್ಸು ಫುಲ್ ಎನ್ನ ವಿಷಯದ ನೆಟ್ಟೆಂದು ಉಪ್ಪು. ಬಟ್ ಎನ್ನ ಒಂಜಿ ವೀಡಿಯೋ ತೂಂಡ ಅಕ್ಲೆಗ್ಲ ಒಂಜಿ ಸಮಾಧಾನ ಮಗಲ ಒಂಜಿ ಎಡ್ಡೆ ಲೈಫ್ಡ್ ಒಲ್ಲಾಲ್ ಬೇಲೆಜ್ಜಿ. ಬಟ್ ಮಲ್ಲೆಜ್ಜಿ ನೆಕ್ಸ್ಟ್ ಫ್ಯೂಚರ್ಡ್ ದಾದಂಡಲ ಎಡ್ಡೆ ಬೇಲೆ ತಿಕ್ಕು ಇತ್ತೆ ಬಾಲೆಲ್ಯತ ಅಂಚ ಅಕ್ಲೆಗ್ಲ ಅವು ಒಂಜಿ ದಾಯೆಪುರ ಪನ್ಪೆರ್ ಐತ ಬಗ್ಗೆ ಒಂಜಿ ಗೊತ್ತಾಪುಂಡು ಅಕ್ಲೆಗ್ ಅನುಭವ ಇತ್ತಿನ ಅಕ್ಲೆತ. ಸೊ ಗೊತ್ತಾಪುಂಡು ಫೀಲಿಂಗ್ಸ್ ಅಕ್ಲ್ನ ಫೀಲಿಂಗ್ಸ್ ಅಕ್ಲೆಗ್ ಗೊತ್ತಿಪ್ಪುನಗ ಮಗಲ್ನ ಫೀಲಿಂಗ್ ಅಕ್ಲೆಗ್ ಅರ್ಥ ಆಪುಜ. ಸೊ ಅಪ್ಪ ಅಮ್ಮ ಸಾರಿ, ಹಸ್ಬೆಂಡ್ಗ್ಲ ಸಾರಿ. ಕೆಲವರೆ ಯಾನ್ ಮಸ್ತ್ ಅರೆಗ್ ಬೇಜಾರ್ ಮಲ್ತುಪ್ಪೇನ. ಎನ್ನ ಅಪ್ಪ ಅಮ್ಮಗ ಹಸ್ಬೆಂಡ್ಗೆ ಏತ್ ಬೇಜಾರ್ ಮಲ್ತುದೆ ಅಕ್ಲೆಂಕ ಆತೆಡ್ ಜಾಸ್ತಿ ಮೋಕೆ ಪ್ರತಿಯೊಂಜಿಲ ಮಲ್ತುದೆರ್. ದಾದ ಪನ್ಪಿನಿ ಪೋಯಿನ ಜನ್ಮಡ್ ಯಾನ್ ದಾದ ಪುಣ್ಯ ಮಲ್ತುದೆನ ಗೊತ್ತಿಜ್ಜಿ ಅಂಚ ಅಕ್ಲು ಮೂಜಿ ಜನ ತಿಕ್ಕುದೆರ್ ಎಂಕ್ ಎನ್ನ ಲೈಫ್ಡ್. ಅಕ್ಲು ಪೋಯಿನ ಜನ್ಮಡ್ ದಾದ ತಪ್ಪು ಮಲ್ತುದೆರ ಗೊತ್ತಿಜ್ಜಿ. ಈ ಜನ್ಮಡ್ ಅಕ್ಲೆಗ್ ಅಂಚಿನ ಪೂರ ಬೇಜಾರ್ ಪೂರ ತಿಕ್ಕುದುಂಡು. ಸೊ ಈತ್ ಬೇಜಾರ್ ತಿಕ್ಕು ಬರ್ಪಿನ ಜನ್ಮಡ್ ಎಡ್ಡೆ ಲೈಫ್ ತಿಕ್ಕು ಅಕ್ಲೆಗ್ಲ ಎಂಕ್ ಎಡ್ಡೆ ಲೈಫ್ ತಿಕ್ಕುನ ಗೊತ್ತಿಜ್ಜಿ. ದಾಯೆಪಂಡ ಆತು ಪೂರ ಎನ್ನ ಅಪ್ಪ ಅಮ್ಮ ಬೇಜಾರು ಮಲ್ತುದು ಪೂರ ಬೈದ್ಯಾನ್. ಹಸ್ಬೆಂಡ್ಗ್ಲ ಕೆಲವರು ಮಸ್ತ್ ಬೇಜಾರ್ ಮಲ್ತುಪ್ಪ. ದಾಯೆಪಂಡ ಅಪ್ಪ ಅಮ್ಮನ ಬುರ್ದು ಬತ್ತೆ ನನ್ನು ಜಾಸ್ತಿ ಮೋಕೆ ಮಲ್ಪುಜೆರ್ ಪನ್ಪುನ ಒಂತೆ ನಂಜಿ ಫೀಲಿಂಗ್ ಬರ್ಪುಂಡು. ಇತ್ತ ಅತ್ಗೆ ಮಲ್ಪುಜಿ ದಾಯೆಪಂಡ ಇತ್ತೆ ಬಾಲೆ ಏತ್ ಪಂಡಲ ನಮ್ಮ ಬಾಲೆ ಅತ್ತ ಜಾಸ್ತಿ ಆಯಿಗೆ ಮೋಕೆ ಕೊರುಡ. ಸೊ ಕೆಲವರು ಬೇಜಾರ ಆಪುಂಡು. ಬಟ್ ಮಲ್ಲೆಜ್ಜಿ ಅರೆಗ್ ಗೊತ್ತಿಪ್ಪುಂಡು ದಾಯ ಬೇಜಾರ್ ಆಪೆ ದಾಯ ಇಂಚ ಮಲ್ಪೆ ಅಂದ್. ಬಟ್ ಯಾನೊಂತೆ ಅನುಭವ ಎಂಕ್ ಕಮ್ಮಿ ಅರೆಡ್ದು ಎಂಕ್ ಅನುಭವ ಕಮ್ಮಿ ಜೀವನದ. ನನ ಒಂಜೊಂಜಿ ಅನುಭವನಗ ಯಾನ್ಲ ಅಂಚಿನ ಅರ್ಲಕನೆ ಆಪೆನ್. ನನ ಒಂಜಿ 30 ಎಂಕಿತ್ತೆ 24 ನನ ನೆಕ್ಸ್ಟ್ ಇಯರ್ 25 30ದೊಲೈ 25 ಬೊಕ್ಕ ಇಂಕೊಂತೆ ಮೆಚೂರ್ ಜಾಸ್ತಿ ಆವಿತ್ತೆ. ಜೋಕ್ಲಾಟಿಗೆ ಕೆಲವರ ಮಲ್ತುಂಡಲ ಬೇಜಾರು ಕೋಪ ರಪ್ಪ ಬತ್ತುಂಡಲ ನಾನು ಒಂಜೊಂಜಿ ಲೈಫ್ಡ್ ಜೀವನದ ಅನುಭವ ಆವೊಂದು ಪೋಯ್ಲಕನೆ ಸರಿ ಆಪುಂಡು. ಸೊ ಈತ್ ಪಾತೆರ್ನಾಲ್ ಕೆಲವರು ರಪ್ಪ ಕೋಪ ಆಪುಂಡು. ಈತ್ ಪಾತೆರ್ದ್ ಪೋಯಿ ಬೊಕ್ಕ ರಪ್ಪ ಕೋಪ ಆಪುಂಡು. ಅಂಡ್ ಇತ್ತೆ ಒಂತ ಕಂಟ್ರೋಲ್ ಮಲ್ಪರೆ ಟ್ರೈ ಮಲ್ತೊಂದುಲ್ಲೆ ಬುಕ್ ಪೂರ ಓದುನ ಪೂರ ಮಲ್ತೊಂದುಲ್ಲೆ ಜಾಸ್ತಿ ಒಡೆಗ್ಲ ಪಿದೈ ಪೋಪುಜಿ. ದಾಯೆಗ್ ಪಂಡ ಜಾಸ್ತಿ ಎಂಕಿತ್ತೆ ಎಂಚಾತುಂಡು ಪಂಡ ಇಲ್ಲದುಲಾಯ್ ನಾಲ್ ಗೋಡೆದ ನಡುಟೆ ಕುಲ್ಲುಗ ಇಲ್ಲದುಲಾಯ್ ಕುಲ್ಲುಗ ಬೇತೆ ಬೊರ್ಚಿ ಪಿದೈ ಪೋಪಿನ ಪಂಡ ಪಿದೈ ಏನೊಟ್ಟಿಗೆ ಮಿಂಗಲ್ ಆಪುನ ಬೊರ್ಚಿ ಅಂಚ ಫೀಲ್ ಆಪುಂಡು. ಬಟ್ ಬಾಲೆಗ್ ಅಂಚತ್ತ ಆಯ್ಗ್ 4 ಗೋಡೆದ ನಡುಟ್ ಕುಲ್ಲರೆ ಆಪುಜಿ ಪಿದೈ ಅಂಚಿಂಚ ಪೋಡ್ ಪನ್ಪಿನ ಆಸೆ ಜಾಸ್ತಿ. ಸೊ ನನ ಎನ್ನ ಅಪ್ಪ ಅಮ್ಮ ಎನ್ನ ಕಂಡನಿ ಎನ್ನ ಬಾಲೆಗೋಸ್ಕರ ಯಾನ್ ಒಂತೆ ತಾಳ್ಮೆ ದೆತೊನೊಡ ಆವೊಂದು ಯಾನ್ ಒರ್ತೆತ್ತೊನ ಒಂಜಿ ಲಕ್ಕ ಬೇತೆ ಅಕ್ಲೆನ್ ಪೂರ ತೂವೋಡಿತ್ತೆ. ಯಾನ್ ಅವ ಜೈಲಿಗ್ ಯಾನ್ ಒಂಜಿ ವೇಳೆ ಎಂಕ್ ಕೋಪ ಬತ್ತುದು ಒಂಜಿ ವೇಳೆ ಆ ಟೈಮ್ಡ್ ಯಾನ್ ದಾದನ ಮಲ್ತೊಂದುಂಡ ಜೈಲಿಗ್ ಪೋತ್ವೆ ಅವು ಪೂರ ಪಂತೆತ. ಸೊ ತೂಲೆ ಆ ಒಂಜಿ ಪ್ರತಿ ಗಳಿಗೆಡ್ಲ ಎನ್ನ ಲೈಫ್ಡ್ ಇಂಚಿಂಚಿನನೆ ಆತುಂಡು. ಐಕ್ ಅವೆನ್ ಪೂರ ಎನ್ನ ಮಂಡೆಡ್ ದೀವಂದಿ ಲಕ ತೂವೊಂದಿನಿ ಯಾನ್ ನಂಬುದಿನ ಅಜ್ಜ ಸತ್ಯಗೆ ಎನ್ನ ಬಾಲ್ಯಲಕ್ಕಿ. ಸೊ ಅಂಚಿನ ಪೂರ ಯಾನ್ ಎನ್ನ
ದಾದ ಅನ್ಪೇರು ಇತ್ತು ಇಲ್ಲೇ ವಿಷಯ ಪಂಡಲ ಹೆಂಗೆ ಕೋಪ ಆರ್ಪುಂಡು ಬಟ್ ಆತು ಮಲ್ಲ ವಿಷಯ ಅಂಡಲೆ ನಾವಿನ್ ಕೋಪಗುದೆ ತೊಂದಿಜ್ಜತ್ತ ನೆಟ್ ಕಾರಣಕ್ಕೆ ನನ್ನ ಲೈಫ್ ತೋಚ್ಕದಿನ ಅಜ್ಜಾನೆ ಏನಿತ್ತು ದಾದ ಕೋಪ ಬತ್ತುಂಡಲ ಇತ್ತೆಯನ್ನು ಜಾಸ್ತಿ ದಾದ ಪಂಡ ದಾದ ಫೀಲ್ ಆಂಡ ಒರ್ತಿಕುಲೊಂದು ಅಜ್ಜಡಕೇನೆ ಅಪ್ಪಗೆ ಹೆಂಗೆ ಸಮಾಧಾನ ಆಪುಂಡು ಬೊಕ್ಕೊಂಚೆ ಒಂತೆ ಟೈಮ್ ಖುಷಿ ಇತ್ತ ಫೇಸಸ್ನ ಅಜ್ಜ ತೋಚ್ಪಾವೆರ್ ಸೊ ಎಂಚೆಂಚಿನ ಲೈಫ್ಡು ಎಂಚಿಂಚಿನ ಆವೊಡಿತ್ತುಂಡು ಅವೆನ್ ತಪ್ಪಾದಿನೆನ್ನ ಲೈಫ್ಡ್ ಅಜ್ಜಾನೆ. ಸೊ ಆತು ಪೂರ ಆದಿಪ್ಪುನಗೆ ಅಜ್ಜನ್ ನಂಬರೇ ಇಪ್ಪಂಡೆ ಆಪುಂಡ. ಸೊ ಈತ್ ಸೊ ಒಂದುಲ ಇತ್ತೆ ಬೇತೆ ಎಪಿಸೋಡ್ ಅವುದ ಪಂಡ ಐಟ್ ದುಂಬುದ ಓರ್ಮ ನಿಮಿಷದಂಡು ಏನೆ ಐಕ್ ಅಟ್ಯಾಚ್ ಮಲ್ತ ಪಾಡೊಡುಂದೇನದಿನಿ ಬಟ್ ಒಂದೇ ಲೆಂತ್ ಜಾಸ್ತಿ ಆಪುಂಡು. ಸೊ ಮಲ್ಲೆಜ್ಜಿ ಎನ್ನ ಅನುಭವ ನನ್ನತ ಎಕ್ಸ್ಪೀರಿಯನ್ಸ್ ಎಂಚಪ್ಪುಂಡು ಜೀವನದ ಪೂರ ಅನುಭವ ಆಪುನೆನೆ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪೆ ಬೊಕ ಕೆಲವೆರಿಗೆ ಗೊತ್ತಾಪುಂಡು ನೆಟ್ಟೆ ಏನೆಂಚ ಪಂದ್ ಕೆಲವೆರಿಗೆ ಎನ್ನ ಮಿತ್ತ್ ನಂಜಿಪ್ಪಡು ಎನ್ನಡೆ ಎಡ್ಡೆ ಎಡಿತ್ತೆಂಡಲ ಎನ್ನ ಬಗ್ಗೆ ನಂಜಿ ಇತ್ತೆಂಡಲ ಮಲ್ಲೆಜ್ಜಿ ಅಕ್ಲೆಗ್ ದೇವೆರ್ ಎಡ್ಡೆ ಮಲ್ಪಡ್ ನಂಜಿ ಜಾಸ್ತಿ ಮಲ್ಪರೆ ಪೋರ್ಚಿ ನಿಕ್ಲಿನಾತಿಗೆ ನಿಕ್ಲ ಲೈಫ್ಡ್ ಬೇಲೆ ದಾದೊಂದು ಮಲ್ತೊಂದು ಪೋಲೆ ಬೇತಕ್ಲ ಮಿತ್ ನಂಜಿ ನರ್ಕಟ್ಟೆ ದೀವೊಡ್ಚಿ ಅವು ನಿಕ್ಲೆಗೆ ಪ್ರಾಬ್ಲಮ್ ಆಪಿನಿ. ಸೊ ಯಾನ್ ನಾವೇನು ಯಾನ್ ಇತ್ತೆತ್ತ ಒಂಜಿ ಪಂದೆ ಏರ್ನ ಬಗ್ಗೆಲ ಏರ್ನ ಒಟ್ಟಿಗೆಲ ನೆಗೆಟಿವ್ ಆದ್ ಶೇರ್ ಮಲ್ಪುನ ಬೊರ್ಚಿಂದ್ ಕೆಲವರ ಎಂಕ್ ಪಾತೆರ್ದು ಪೋಪುಂಡು ಅಕ್ಲ ಅಂಚ ಪಾತೆರ್ದು ಇಂಚಾರ್ ಪಾತೆರ್ ಏನ್ ಬೇತಕ್ಕಡ ಪನ್ಪೆ ಬಟ್ ಇತ್ತೆದಾದ್ ಇತ್ತುಂಡಲ ಬೇಜಾರಂಡ್ ಜಸ್ಟ್ ಪನ್ಪೆ ಹೊರತು ಏರ್ನಲ ಪುದರ್ದೆರ್ ಯಾನ್ ಪಾತೆರೆನೆ ಪೋಪುಜಿ ದಾದ ಇಕ್ ನಮಕ್ ದಾಲ ಅಗತ್ಯ ಇಜ್ಜಿ ನಮ ಕಾಸು ದಕ್ಲತ್ ಕಾಸು ತಕ್ಲಗ್ ಬಗ್ಗೆ ನಮ ದಾದ ಪಾತೆಂಡಲ ನಮನೇ ಎಲ್ಲಿ ಆಪಿನಿ ನಮಕೆ ಅಕ್ಲು ತಪ್ಪುದ ದಾದ ಪನ್ಪಿನಿ ದುನ್ನ ಪಾಡುನಿ ನಮನೆ ತಪ್ಪಿತಸ್ಥೆರ್ ಪನ್ಪಿನ ದುನ್ನ ಪಾಡುನಿ. ಸೊ ಅಂಚಪ್ಪುನಾಗ ಅಕ್ಲ ಬಗ್ಗೆ ಎಡ್ಡೆ ಇತ್ತುನ ನಮ ಶೇರ್ ಮಲ್ಪುಗ ಅಕ್ಲ ಬಗ್ಗೆ ಹಾಳಿತ್ತಿನ ಬೊರ್ಚಿಂದ್ ಎಂಕೆ ಯಾನ್ ಬುದ್ಧಿ ಬನೊಂದಿತ್ತೆನ ಎನ್ನತಿಗೆ ಜಾಸ್ತಿ ಇಪ್ಪರೆ ಟ್ರೈ ಮಲ್ಪೆನ್ ಬಟ್ ಏತ್ ಪಂಡಲ ನರಮನಿ ಒರಿಯಗೆ ಕುಲೊಂಡ್ರೆ ಆಪುಜಿ ಎನ್ನೊಟ್ಟಿಗೆ ಆಂಡಲ ಪಾತೆರೊಂದು ಉಪ್ಪೊಡು ಆಪುಂಡು ಪಾತೆರೊಂದುಪ್ಪೆ ಬಟ್ ಜಾಸ್ತಿ ದಾದ ಅಕ್ಲ ಬಗ್ಗೆ ಮುಕ್ಲ ಬಗ್ಗೆ ಅಕ್ಲೆಗ್ ಇತ್ತೆ ಪಾತೆರೆನೆ ಪೋಪುಜಿ ದುಂಬು ಪಾತೆರೆ ಉಂತಾನೆ ಇಜ್ಜಿಂಡ್ ಇಜ್ಜಿ ಪಾತೆರೆ ಉಂತಾನೆ ಬಟ್ ಇತ್ತೆ ಬುಡ್ದು ಬುಡ್ತೆವು ದಾಯೆ ಪಂಡ ಎಂಕ್ ಎನ್ನ ಬಾಲೆ ಎನ್ನ ಕಂಡನಿ ಎನ್ನ ಅಪ್ಪಮ್ಮ ಮುಖ್ಯ ಎನ್ನ ಮಂಡೆಡಿತ್ತೆ ನಾವೇನು ದಿಂಜ ಒಂದುಲ್ಲೆ ಎನ್ನ ಅಪ್ಪಮ್ಮ ಎನ್ನ ಬಾಲೆ ಎನ್ನ ಕಂಡನಿ ಮುಖ್ಯ ಎನ್ನ ಅಪ್ಪಮ್ಮ ಎನ್ನಡ ಪಾತೆರಂದು ಉಪ್ಪು ಉಲ್ಲೆ ಯಾನ್ ಏಪ ಬಣ್ಣಗಲ ಇಂಚನೆ ಬರ್ಪುಂಡು ಎನ್ನ ಅಪ್ಪಮ್ಮ ಎನ್ನಡ ಪಾತೆರ್ದು ಇಜ್ಜಿಂಡಲ ಒಂಜತ್ತು ಒಂಜಿ ದಿನ ಅಕ್ಲು ಪಾತೆರ್ವೆರ್ ಪನ್ಪಿನ ನಂಬಿಕೆ ಉಂಡು ಫ್ಯಾಮಿಲಿದಕ್ಲು ಪಾತೆರ್ವೆರ್ ಪನ್ಪಿನ ನಂಬಿಕೆ ಉಂಡು. ಸೊ ಆ ನಂಬಿಕೆಡೆ ಯಾನ್ ಜೀವನ ಮಲ್ಪೆನ್ ಎಂಕಿತ್ತು ಪೋರೆ ಆಪುಜಿಂದಿಜ್ಜಿ ಪೋಲಿ ಬೊಕ ಪೋದು ಬತ್ತಿ ಬೊಕ ಯಾನ್ ಅವ್ಲೆ ಕುಲ್ಲು ಜೆತ್ತ ಪೋದು ಬರ್ಪೆ. ಸೊ ನೆಕ್ಸ್ಟ್ ಕಿರಿಕಿರಿ ಆಪಿನಿ ಎನ್ನ ಅಪ್ಪಮ್ಮಗೆ ಫ್ಯಾಮಿಲಿದಕ್ಲೆ ಕಿರಿಕಿರಿ ಮಲ್ಪುನೆ ಅಪ್ಪಮ್ಮಗೆ ಯಾನ್ ಏರೆಗ್ಲ ಪೋಡಿನಲ ಬಟ್ ಎನ್ನ ಅಪ್ಪಮ್ಮಗೆ ಏರ್ಲ ದಾಲ ಮಲ್ಪರೆ ಬಲ್ಲಿ ಪನ್ಪಿನ ಒಂಜಿ ಭಾವನೆಡ್ ಯಾನ್ ಇತ್ತೆ ಮೂಲೆ ಇಪ್ಪುನಿ ಇಜ್ಜಿಂಡ ಯಾನ್ ಎನ್ನ ಬಾಲೆನ್ ಎನ್ನ ಕಂಡನಿಲ್ಲೆತೊಂದು ಯಾನ್ ಏಪನ ಒಲ್ಲೆತೊಂದು ಪೋತು ಎನ್ನ ಅಪ್ಪಮ್ಮನ ಇಲ್ಲಡೆ ಇಂಕ ಮಲ್ಲ ವಿಷಯ ಯಾನ್ ಏರೆಗ್ಲ ಪೋಡಿಜ್ಜಿ ದೇವೆರೆನ್ನ ಬುಡ್ದು ಎನ್ನ ನರಮನಿಗೆ ಏರೆಗ್ಲ ಪೋಡಿಜ್ಜಿ ಒಂಜಿ ವೇಳೆ ತಪ್ಪು ಮಲ್ತನ ಮಾತ್ರ ಮಲ್ಪೆ ಎಂಕ್ ಉಂದಾಪುಂಡು ಪಶ್ಚಾತ್ತಾಪ ಆಪುಂಡು ಬಟ್ ದಾದ ಯಾನ್ ಒಂಜಿ ವೇಳೆ ಈ ಇಂಚಿನ ತಪ್ಪ ಆಂಡಲ ಎಡ್ಡೆ ಲೈಫ್ ಮಲ್ತೊಂದು ಎಡ್ಡೆ ಲೈಫ್ ನಾಡೊಂದುಲ್ಲ ಎಂಕ್ ಆ ಒಂದು ಉಂಡು ಒಂಜಿ ಆಪುಂಡು ಕೆಲವರ ಅಂಚಿನನೆ ಟ್ವಿಸ್ಟ್ ಟರ್ನ್ಸ್ ಬರ್ಪುಂಡು ಏಳು ಬೀಳು ಬರ್ಪುಂಡು. ಸೊ ಅಂಚ ಇಪ್ಪುನಾಗ ಈ ಒಂಜಿ ಬೀಳುಂದು ಯಾನೊಂಜಿ ಮಿತ್ತ್ ಕನಾಡು ಪಂಡ ಅಪ್ಪಮ್ಮಡ ಪಾತೆರ್ನ ಎನ್ನ ಬಾಲೆಡ ಪಾತೆರ್ಪುನ ಆಯ್ನೊಟ್ಟಿಗೆ ಗೊಬ್ಬುನ ಚಾನ್ಸ್ ಯಾನ್ ಕೊರಡತ್ತಾಯೆ ಆಯ್ನತ್ತ ಬೇಗ ಡೌಲ ಆಪುಂಡು ನಿಕ್ಲ ಸಪೋರ್ಟ್ ಇಂಚನೆ ಎಂಕ್ ಯಾನ್ನ ಈ ವಿಡಿಯೋ ಮಲ್ಪನೆಗ್ ಇತ್ತೆನೆ ಆಯ್ನತ್ತ ಬೇಗಡಿ ಯಾನ್ ಇಲ್ಲಗ್ ಪೋಪೆ ಪನ್ಪಿನ ನಂಬಿಕೆ ಎಂಕ್ ಉಂಡು. ಸೊ ಎನ್ನ ಲೈಫ್ ಇಂತ ಪೂರ ಸ್ಟೋರಿ ಕೇಂಡರತ ನಿಕ್ಲೆಗೆ ಎಂಚಿನ ಫೀಲ್ ಆಂಡ್ ಎಂಚಿನ ಫೀಲ್ ಬತ್ತುಂಡು ಒಂಜಿ ನಿಕ್ಲ ಅಣ್ಣ ಅಕ್ಕನ ಬೊಕ ಅಣ್ಣ ಅಕ್ಕ ಮೆಗ್ದಿ ಪಲಿ ವಂಚನ ಮೆಗ್ದಿ ಮಾಮು ವಾ ಇಂಕ್ ಅಜ್ಜ ಅಜ್ಜಿ ಪೂರ ತೋಲುಪ್ಪರ್ ಎನ್ನ ಒಂಜಿ ಮಿತ್ತ್ ದಾದ ಮೆಗ್ದಿಯ ಮಗಲ ಅಂಚಿನ ಒಂಜಿ ಎನ್ನುದೀದ್ ದಾದಾಂಡಲ ಇಂಕ್ ಜೀವನದ ಒಂಜಿ ದಾದಾಂಡಲ ಪನ್ಪಿನ ಇತ್ತುಂಡಲ ಇಂಕ್ ಕಮೆಂಟ್ಡ್ ಪನ್ಲೆ. ಸೊ
ಎಂಚೆತ್ತಿನ ವೀಡಿಯೋ ಒಂದಲ್ಲ ಪನ್ಲೆ ದಾದ ಪಂಡ ಪ್ರತಿಯೊಂಜಿ ನರಮಾನಿ ಎಂಕ್ಲ ಲೈಫ್ ಹೆಲ್ಪ್ ಮಲ್ತಿನಕ್ಲೇನು ಮಲ್ತಿನಕ್ಲಿಕ್ಕೆ ಅಜ್ಜ ಅಂತ ತೂಪೆ ದಯ ಪಂಡ ಪ್ರತಿಯೊರಿಯನ್ನ ತೂನಾಗ ಎಂಕ್ ದಯ ಪಂಡ ಎಂಕ್ಲಾಗ್ ಎನ್ನ ಹಸ್ಬೆಂಡ್ಗೆ ಹೆಲ್ಪ್ ಮಲ್ತಿನ ಫ್ರೆಂಡ್ ಆವಡು ಬೊಕ್ಕ ಎಂಕ್ಲಿಲ್ಲದ ಓನರ್ ಆವಡು ಬೊಕ್ಕ ಬೊಕ್ಕೇರ ಲಾಯರ್ ಆವಡು ಮಾತ ಎಲ್ಲ ಬ್ಲ್ಯಾಕ್ ಏನು ಮಲ್ತು ಬಾತೇನೆ ಮತ್ತು ಇಂಕ್ಲೆ ಲೈಫ್ ಬ್ಲ್ಯಾಕ್ ಪನ್ಪಿನ ಇಂಕ್ಲೆಗ್ ಶಕ್ತಿ ಅದು ಇಂಕ್ಲೊಟ್ಟಿಗೆ ಜೀವನಡುಂಡು ಪ್ರತಿಯೊರಿಯನ್ನು ತೂನಗೇನ ಎನ್ನ ಲೈಫ್ ಇಂಕ್ಲೆಗ್ ಹೆಲ್ಪ್ ಮಾಡ್ತಾರೆ ಅಜ್ಜನೇ ಬೈದಿನಿಂದೆ ಎನ್ನುವೆ ದಾದಿಕ್ ಪಂಡ ಪ್ರತಿಯೊರೆಲ್ಲ ಬ್ಲ್ಯಾಕ್ ಪ್ರತಿಯೊರಿಲ್ಲ ಸೊ ಪ್ರತಿಯೊರಿಲ್ಲ ಅಜ್ಜನೇ ಪ್ರತಿಯೊರೇನ ಒರಿಯೊರಿಯನ ರೂಪುಡು ಇಂಕ್ಲೆ ಬತ್ ಹೆಲ್ಪ್ ಮಾಡ್ತೀನಿ ಅವನೊಂದು ಪನ್ಪನ ದಯಪಂಡ ಅವನು ಈ ಟೈಮ್ ಪನ್ನೋಡ ಆಪುಂಡು ದಯಪಂಡ ಏತೋತ್ತು ಇಂಚಿನ ಸಿಚುವೇಶನ್ ಬೈದನ ಇಂಕ್ಲ ಲೈಫ್ ಎಂಕ್ಲೆ ಎಡ್ಡು ಜನಗಳು ಕೆಲವು ಸಿಚುವೇಶನ್ ಬದುಕುನನೆ ಬೊಡ್ಚಿ ಈತ ಬತ್ತಿ ಪೊಕ್ಕಲ ಬದುಕುನನೆ ಬೊಡ್ಚಿ ಪನ್ಪಿನ ಕೆಲವು ಬೈದನೆ ಅಪ್ಪಾಗ ಎಂಕ್ಲ ಕೈ ಪತ್ತಿನ ಅಜ್ಜನೇ ಅದು ಇಂಕ್ಲಿಗೆ ಗೀರ್ ಮತ್ತು ಹೇಟ್ ಮಾಡ್ತಿದ್ದೀರ ಪ್ರತಿಯೊಂದು ನನ್ನ ರೂಪ್ ಹೊಡೆಯನ ಅಜ್ಜಂತೂ ನದಿಗೆ ನೋಡಿ ಪಂಡ ಸೊ ಪಂಡನ ಸೊ ನನ್ನ ಲೈಫ್ ಹುಡುಗ ಅಂಡಲ್ಲ ಅವನ ಅಜ್ಜರ್ದ ಅಪ್ಪಿನಿಂದ ನಂಬಿಕೆ ಇಡಲ್ಲ ಅಂಚನೆ ನನ್ನ ಅಪ್ಪ ಅಮ್ಮಡ ಪಾತ್ರ ನಂಚಿನ ಫ್ಯಾಮಿಲಿ ಅಪ್ಪ ಅಮ್ಮನೊಟ್ಟಿಗೆ ಸೇರಿ ನಂಚಿನ ಭಾಗ್ಯ ಅಜ್ಜ ಕೂಡ ಬಂದೆ ಮಣ್ಣು ನಿಖಿಲ್ ಅಂಚಿನ ಬ್ಲೆಸ್ಸಿಂಗ್ ಆಗ್ತದೆ ನಿಖಿಲ್ ಸಪೋರ್ಟ್ಲ ಮಸ್ತ್ ಆಗತ್ತೆ ಇಂಕೊಂಡು ಡೈಲಿ ವೀಡಿಯೋ ಪಾಡೋದಿಲ್ಲ ನನ್ನ ಲೈಫ್ ಎಡ್ಡೆ ಸಾದಿಗೆ ಎಡ್ಡೆ ಆವಡು ಪನ್ಪಿನ ನೆಟ್ಟೆ ಪಾಡುನಿ ಸೊ ನನ್ನ ಬಾಲೆಗಾಡು ನನ್ನ ಅಪ್ಪ ಅಮ್ಮಗೆ ನನ್ನ ಗಂಡನಿಗೆ ಅದನ್ನು ಮಲ್ಪೋಡು ಪನ್ಪಿನ ಆಸೆ ಅನ್ಸದ್ದು ವೀಡಿಯೋ ಮಲ್ಪನ್ ಡೈಲಿ ಸಪೋರ್ಟ್ ಮಲ್ಪಲೆ ಮೂಲ ಇತ್ತೆ ಮಲ್ಲ ಮಲ್ಲ ಪಾತೆರು ಲಂಚ ಇಂಚನ್ ಬಟ್ ಅನ್ನ ಇಂಚಿನ ವಿಷಯ ನನ್ನ ಹಸ್ಬೆಂಡ್ ಏಪನು ಪಂತೆ ಏಪನು ಶೇರ್ ಮಾಡ್ತದೆ ಬಟ್ ಯಾನೆತ್ತ ಲವ್ ಸ್ಟೋರಿದ ವೀಡಿಯೋ ಪಂದಿನೇರ್ದ ಅವರ ಒಂದೊಂದು ವಿಷಯ ನನಗೊಟ್ಟಿಗೆ ಇತ್ತೆ ನೀವು ಕಂಟಿನ್ಯೂ ಆದ ಶೇರ್ ಮಲ್ಪುಗಂಡು ಏನದ್ದು ವೀಡಿಯೋ ಮಲ್ತದೀನಿ ಅವರ ಮನಸ್ಸಿಡಿಪ್ಪನ ಪೂರ ಪಂಡ ಪ್ರತಿಯೊರಿಗ್ಲ ಅರ್ಥ ಆಪುಡು ಪ್ರತಿಯೊರಿಗ್ಲ ಗೊತ್ತಾಪುಡು ಐಕೋಸ್ಕರ ಮನ್ಪಿನ ಸೊ ಫ್ಯಾನ್ ಪಾಡು ಏನು ಫ್ಯಾನ್ ಸೌಂಡ್ ಬರ್ಪುಂಡು ಇದನ್ನ ಬಿಟ್ಟು ಜೀದಿಗಳು ಹಾಗೆ ಡಿಸ್ಟರ್ಬ್ ಆಪುಂಡು ಸೊ ಬೊಕ್ಕ ನೆಕ್ಸ್ಟ್ ವೀಡಿಯೋ ತಿಕ್ವೆ ಬೇತೆ ವ್ಲಾಗ್ಸ್ ಕಂಟಿನ್ಯೂ ಮಲ್ಪೇನು ಬಗ್ಗೆ ಶೇರ್ ಮಲ್ಪೇನು ಇನ್ನು ನನ್ನೆಲ್ಲ ದಾಲ ಪಾತೆಯನ್ನ ಇತ್ತು ನಪಾಗ ಶೇರ್ ಮಲ್ಪೆ ಕೆಲವು ನೆಟ್ಟೇನು ಶೇರ್ ಮಲ್ಪರೆ ನೆನಪಾಯ್ಜಿನ ಏನೇನು ವ್ಲಾಗ್ ಪೂರ ಶೇರ್ ಮಲ್ಪೆ ನಿಕ್ಲೆ ದಾಲ ಕಮೆಂಟ್ ಪ್ರಶ್ನೆ ಬರೀತೇನೆ ಪಂದೆ ನೆಕ್ಸ್ಟ್ ಟೈಮ್ Q&A ವೀಡಿಯೋ ಮಲ್ಪೆ ಒಟ್ರಾಸಿ ಪಾಡೊಚ್ಚಿ ಎಡ್ಡೆ ನಿಕ್ಲೆಗ್ ದಂಡೆಲ್ಲ ಡೌಟ್ ಇತ್ತಂದ್ರೆ ಅವು ಮಾತ್ರ ಪಾಡಲೆ ಕೆಲವೇ ಆನ್ಸರ್ ಕೊಡ್ಬೇಕು ಕೆಲವು ಆನ್ಸರ್ ಕೊರಡು ಪನ್ಪಿನ ಅಗತ್ಯ ಇಜ್ಜಿಂದೆ ಅನ್ವೆ ಅಲ್ಲೇ ಇಜ್ಜಿ ಕೊರ್ಕ ಐಟದಾಲ ಇಜ್ಜಿ ಎಲ್ಲ ಬಗ್ಗೆ ತೆಗಿ ಪನ್ಪಿನ ಮಸ್ತ್ ಜನಕ್ಕೆ ಆಸೆ ಉಂಡು ಐಕಾದು ಸೊ ಮರ್ಯಾದೆ ಪೊಪ್ಪಿನ ಹಂಚ್ತೀನಿ ಅನ್ ಬೇಲೆ ದಾಲ ಮಲ್ದಿಜಿ ಮರ್ಯಾದೆ ಪೊಪ್ಪಿನವೇ ಇಲ್ಲ ಬುರ್ದು ಬತ್ತದ್ದು ಮದುವೆ ತಿನ್ನೋದು ಮಾತ್ರ ಬೆತ್ತ ಇನ್ನು ಲೈಫ್ ಅಂಚಿನ ಬೊಚ್ಚನಿನ ಹಲ್ಕಟ್ಟು ಬೇಲೆ ಮಲ್ಪಿಜಾನ ಸೊ ಗಂಡನಿನ ಬುರ್ದು ಬೇತಕ್ಕಿನೊಟ್ಟಿಗೆ ಪೋಪಿನ ಅಂಚಿನ ಬುದ್ಧಿಲ್ಲ ಇಂಕ ಇಜ್ಜಿ ಕೆಲವೇರೆ ಇಂಕ ಅಂಚಿನ ಇಜ್ಜಿನೆಲ್ಲ ಕೆಲವರು ಬುದ್ಧಿ ಆದ ತುಂಪೇರು ಅವು ಅಕ್ಲಿನಿಂದ ಅದನ್ನ ಒಂದು ಜೆಡ್ಡು ಕನ್ಸರ್ನ್ ಪಂಪೇರು ಬಟ್ ಅಂಚಿನಲ್ಲಿ ಏನತ್ತೆ ಒರಿಯನೇ ಲವ್ ಮಲ್ತದ್ದು ಆಯನ ಮದುವೆ ಆದ ಆಯನೊಟ್ಟಿಗೆ ಜೀವನ ಮಲ್ಪೋಡು ಪಂಪಿನಾಳು ಒರಿಯನ್ ಲವ್ ಮಲ್ತದ್ದು ಕುಡೋರಿಯನೊಟ್ಟಿಗೆ ಮದುವೆ ಆದ್ದು ಕುಡೋರಿಯನು ಆಯ ಮದುವೆ ಆಯ್ನ ಎಡ್ಡೆ ತೂಜೆ ಬಂದು ಕುಡೋರಿಯನೊಟ್ಟಿಗೆ ಬಲ್ಪುನಾಳ ಅತ್ಯಾನ ಏನೇನು ಲವ್ ಮಲ್ತದ್ದು ಆಯನೊಟ್ಟಿಗೆ ಕಡೆ ಮುಟ್ಟದ ಜೀವನ ಮಲ್ಪೋಡು ಇತ್ತೆ ಇಂಕ್ ಬೊಚ್ಚನೆ ಬುದ್ಧಿ ಮಲ್ಪುನ ಆತ ಪುರ್ಸೋತಲ್ಲ ಇಜ್ಜಿದ ಬಣ್ಣೆನ್ನ ಬಾಲೆನ್ ತೋನಡು ಸೊ ನನ್ನ ಇಂಕ್ಲ ಲೈಫ್ ಸಾಧನೆ ಮಲ್ಪುನ ಸಾಧಿತೋಡು ಅಂಚಿನ ಮೈಂಡೆಡ್ ಮಾತ್ರ ಒಪ್ಪುಡು ಬರ್ಚಂದೇನು ಅಗತ್ಯ ಇಜ್ಜನಿನ ವಿಷಯ ಪೂರ ಮಂಡೆಡ್ ಸೊ ಅದನ್ನು ಪಾತೆನಗೆ ಪೂರ ಪಾತೆ ಇಡ್ಬೋದು ಐಕಾದೇನು ಪ್ರತಿಯೊಂದು ಜೀವನ ಪಾತೆ ಇರೋದೊಳ್ಳೆ ನೆಕ್ಸ್ಟ್ ವೀಡಿಯೋ ಬಾಯ್.